ಈಗ ಕ್ಲಿಯರ್ ಆಗಿದೆ. ಹಲೋ, ವೆಲ್ಕಮ್ ಬ್ಯಾಕ್. ಜಸ್ಟ್ ಒಂದು 10 ಮಿನಿಟ್ಸ್ ಇರ್ತೇನೆ ಅಲ್ಲಿ, ಮತ್ತೆ ಲೆಫ್ಟ್. ಯಾರಾದರೂ ಬಂದರೆ ಲೆಫ್ಟ್. ಯಾರು ಬರಲಿಲ್ಲ. ಹಲೋ ಗೇಮರ್ ಝೋನ್. ಹಲೋ. ನಂದಿನಿ ಪುಂಜಾರಕೋಡು. ಹಲೋ, ಹೆಚ್ಚೆಲ್ಲರು ಹೇಗಿದ್ದೀರಿ? ಹಾಯ್ ವನಸಾಂಡದಾದ ಕಚ್ಕೋ. ವನಸಾಂಡು ಕಚ್ಕೋ ಚಿಕನ್. ಹಲೋ ಹಲೋ. ನಸೀರ್ ಇಡಾಪೆಟ್ಟು. ಹಲೋ, ನಾನು ಸೂಪರ್. ನೀವು ಹೇಗಿದ್ದೀರಾ? ವನಸಾಂಡೆ ಇರ್ನಾಂಡೆ ವನಸಾಂಡ ವನಸ್ಮಾತ ಅದು ಲೈವ್ ಬತ್ತಿ ಇತ್ತೆ ಐನಾತೆ ವನಸ್ ಜಸ್ಟ್ ವನಸ್ ಐನಾತೆ. ಹೆಲೋ ಚೈತ್ರ ಸುವರ್ಣ. ಕಚ್ಪು ಚಿಕನ್ ಚಿಕನು. ಏನ್ ಸೂಪರ್. ಬಾಲೆ ಇಲ್ಲಲ್ಲದು ಯಾನ್ ಆಫೀಸ್ರುಲ್ಲೆ ಇನಿತ್ತ ನ್ಯೂಸ್ ತಿಯರ ರಾಕೇಶ್ ಅಣ್ಣನ ಡೆಡ್ ಕಾಮಿಡಿ ಕಿಲಾಡಿ ಅಂಡ್ ಅವೇ ನ್ಯೂಸ್ ಓದನೆಲ್ಲ ಏನಾಯ್ತಾ ಅಪ್ಪಾಗ ಬೇಜಾರು ಮಸ್ತು. ಅದನ್ನ ಇಂಟರ್ವ್ಯೂಲ ಮಂತದಿತ್ತೆ ಏಪ ಅರೆ ಸೀಸನ್ 3 ವಿನ್ನರ್ ಆಗಿರತ್ತೆ ಕಾಮಿಡಿ ಕಿಲಾಡಿದ. ಅಪ್ಪಾಗ ಇಂಟರ್ವ್ಯೂಲ ಮಂತಿದ್ದೆ ಎಡ್ಡೆ ಜನ ಮಾರೆ ಕೋಡೆ ಮಧ್ಯಾಹ್ನದ ನಾನು ಸ್ಟೇಟಸ್ ಪಾರ್ದಿತ್ತೇರು. ಹ್ಯಾಪಿ ಮ್ಯಾರಿಡ್ ಲೈಫ್ ಅದನ್ನು ಪಾರ್ದಿತ್ತೇರು ಸ್ಟೇಟಸ್. ಇನ್ನು ಇತ್ತಿರ ನಡ ಮನೆ ಎಲ್ಲೇ ಪುಚೇರು. ಮಿಥಿಲ ಬಂಗೇರ ಅವೇನಿಟ್ಟು ನ್ಯೂಸ್ ಓಣಿತ್ತೆ. ಅದನ್ನ ಸ್ಟೇಟಸ್ ಅಲ್ಲದು ಏನು ಗೊತ್ತೇ ಪಂಡೈತೆ ನಮ್ಮ ಟೆಕ್ಸ್ಟ್ ಸ್ಟೇಟಸ್ ಒಪ್ಕೊಂಡತೆ DP ಇಡ ತೂನಾಗ ತಿಕ್ಕೊಂಡುಲೆ ಲೈಫ್ ಈಸ್ ವೆರಿ ಶಾರ್ಟ್ ಮೀ ಟೂ ಪಾರ್ದಿತ್ತೆ ಹೊಲ ಕನೆಕ್ಟ್. ಬಸವರಾಜ್ ದುಂಡಗಿ. ಹಲೋ. ವಾಯ್ಸ್ ವಾಯ್ಸ್ ಹೋಗಿದೆ ಸ್ವಲ್ಪ. ಯಾರೆಲ್ಲ ಹೊಸಬ್ರು ಇದ್ದೀರಿ ದಯವಿಟ್ಟು ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ. ಫುಲ್ಲು ಎಲ್ಲ ಗಾಡಿ ಹೋಗಿ ಫ್ಯಾನ್ ಅಡಿಗೆ ಕುಲ್ತು ಸ್ಟ್ರಕ್ ಆಗ್ತಂದ್ರಲ್ಲ ಇಜ್ಜದ. ಓಕೆ ಬರ್ಸ ಬತ್ತಿತ್ತು ನಿಂಗೆ ಗೊತ್ತೇಜ್ಜಿ ಇತ್ತೆ ಒನಸ ಅದು ಕೈದಕ್ಕೆರೆ ಪೋನಾಗ ಫುಲ್ ಚಂದ ಹಿಂಡು ಬರ್ಸ ಬೈದನು ಕೋಡೆ ಮುಲ್ಪಲ್ಲ ಬೈದನಗತ್ತೆ ನಮ್ಮ ಓಲು ಜಾತ್ರೆ ಉದ್ಯಾವರ ಮಂಜೇಶ್ವರ. ಹೇಮಶೇಖರ್ ಕೃಷ್ಣ. ಹಲೋ ಹಾಯ್ ಅಕ್ಕ. ನಮಸ್ತೆ ಗುರುಪ್ರಸಾದ್ ಆಚಾರ್ಯ. ಇವತ್ತು ವ್ಲಾಗ್ ಇಲ್ಲ, ಸೊ ಅದಕ್ಕೋಸ್ಕರ ಲೈವಿಗೆ ಬಂದದ್ದು. ವ್ಲಾಗ್ ಇಲ್ಲ, ಸುಮ್ಮನೆ ಕಂಟೆಂಟ್ ಇಲ್ಲದೆ ವ್ಲಾಗ್ ಯಾಕೆ ಅಂತ ಅಷ್ಟೇ. ತುಳುವಲ್ಲಿ ಕೂಡ ಇಲ್ಲ, ಕನ್ನಡದಲ್ಲಿ ಕೂಡ ಇಲ್ಲ. ನಾಳೆ ನಾಡಿದ್ದಿಂದ ಮೋಸ್ಟ್ಲಿ ಬರ್ಬೋದು. ಫುಲ್ ಬ್ಯುಸಿ ಆಗಿತ್ತು, ಸೊ ವ್ಲಾಗ್ ಮಾಡಲಿಕ್ಕೆ ಟೈಮ್ ಇಲ್ಲ. ಹಾಗೆ ಆಗಿದೆ. ಹಸ್ಬೆಂಡ್ ಮನೇಲಿ ಇವತ್ತು ಬೆಳಿಗ್ಗೆ ಬಂದೆ, ಹಾಗೆ ಟೈಮ್ ಇಲ್ಲ. ನಂದಿನಿ ಪುಂಚರಕೋಡು ಇಂಚೊಲ್ಲರು ಯಾನ್ ಸೂಪರ್ ಹೀರೋ ಇಂಚೊಲ್ಲರು. ಪವಿತ್ರ ಒನಸಾಂಡೆ ಇನ್ನಾಂಡೆ. ವಾಯ್ಸ್ పోతున్నాయి కపగపగా అంటుంది. బొక్క ఇంచిన
ಇನಿ ಬೊಲ್ಪ್ಗೆ ಸ್ಟೇಟಸ್ ತೋದು ಫುಲ್ ಅಪ್ಸೆಟ್ ಆಯ್ನಿ ಮಾರೆ. ಬೊಕ್ಕೆಂಚಿನ ಕೆಲವು ಕಂಟೆಂಟ್ ಪೂರ ಪಂದಿತ್ತಾರೆ. ಇಂಚೆನ ಮಂತ್ಲಿ ಕಂಟೆಂಟ್ ಪಂಡದು ಮಲ್ಪೆರೆ ಟೈಮ್ ಇಜ್ಜಿ ನೆಕ್ಸ್ಟ್ ವೀಕ್ಡ್ದೊಕ್ಕ ಖಂಡಿತ ಕಂಟೆಂಟ್ ಜಾಸ್ತಿ ಪಾಡ್ವೆ. ಈ ವೀಕಡ್ ಮಸ್ತ್ ಕಮ್ಮಿ ಆಂಡ, ಈ ವೀಕಡ್ದೊಕ್ಕ ಪಾಡ್ವೆ ಜಾಸ್ತಿ. ಸೊ ಲಾಸ್ಟ್ ವೀಕಡ್ ಕಮ್ಮಿ ಪಾಡ್ದನೆ ವ್ಲಾಗ್ಸ್ ಮಾತ ಐನ ಜಾಸ್ತಿ ಪಾಡ್ರೆ ತೂಪೆ ಬೊಕ್ಕೆಂಚಿನ ಪಂಡ ಬೊಚ್ಚಿ ಯಾನ್ ವ್ಲಾಗ್ಡೆ ಪಾಡ್ವೆ ವಿಷಯ ಪಂಡನಿಕ ವ್ಲಾಗ್ ವಿಚಾರನ ಬೊಕ್ಕ. ಸೊ ವ್ಲಾಗ್ಡೆ ಪಾಡ್ವೆ ಎಲ್ಲ ಒಂಜಿ ವಿಷಯ ಉಂಡು. ಸೊ ಐನ್ ವ್ಲಾಗ್ಡೆ ಪಾಡ್ವೆ. ಇನ್ನಿತ್ತ ವಿಷಯದಾದಪ್ಪ ದಾಲಿಜ್ಜಿ ಒಂದು ಕಮೆಂಟ್ ಸ್ಟ್ರಕ್ ಆಂಡ ಹತ್ತು ಪಾಡಲ್ ವಿಚಾರ ಗೊತ್ತಾಯ್ತು. ಮೆಸೇಜ್ ದಿಯರ ಒಂದಿಜ್ಜಿ. ಹಲೋ ನಮಸ್ತೆ. ಹಾಂ ದೀಪ್ತಿ ಮಸ್ತ್ ದಿನ ಆಯ್ ಬೊಕ್ಕ ದೀಪ್ತಿ. ಹಾಯ್ ಹಾಯ್ ನೋಟಿಫಿಕೇಶನ್ ಬಂತ ನನಗೆಲ್ಲಿ ರಿಪ್ಲೈ ಮಾಡ್ಲಿಕ್ಕೆ ಆಗ್ತಿಲ್ಲವ. ಓ ಯಾನಡ ಪಂಡೆ ಜೀವಿತ ರಾಹುಲ್ಡ 2 ಜನ ಒಟ್ಟಿಗೆ ಬರಿಯಾರೆ. ಯಾನ್ ಐನಂಟೆ ಹಾಪುಂಡು ಐನರ ಹಾಪುಂಡು ಇಲ್ಲಡೆ ಬನ್ನ ಇನಿ ಬರ್ಪಾರೇರು ರಾಹುಲ್ಡ ಪಂಡೆಯನ್ ಬಲೆನ್ 2 ಜನ ಒಟ್ಟಿಗೆ ಬಲೆನ್. ಕಾರವಾರ ಜನರಿಗೆ ಒಂದು ಹಾಯ್ ಹೇಳಿ ಅಕ್ಕ. ಕಾರವಾರ ಜನರೇ ಹಲೋ ನಮಸ್ತೆ. ಪೂಜಾರಿ ದೀಪ್ತಿ ಹಲೋ ಹಾಯ್ ಅಕ್ಕ. ವನಸಾಂಡೆ ಇನ್ನಾಂಡೆ ಗೇಮರ್ ಝೋನ್ ಹಲೋ ಹಾಯ್ ರಾಕೇಶ್ ಪೂಜಾರಿ ತೀರತ್ತೆ ಅಂದ ಅವೇ ಯಾನ್ ಪನ್ನೆ ಕಡ್ಲ ಬೊಲ್ಪುಗು ಲಕ್ಕನ ಕೂಡೆ ಅನ್ ಸ್ಟೇಟಸ್ ತೂದೇನೆ ಅವೇ ಮಾತೆಲ್ಲ ಗೊತ್ತಿಜನ ಆ ಟೈಮ್ ಬೇರೆ ನಮ್ಮ ಪ್ಯಾಕ್ ವಿತ್ತೇಶುಲ್ಲರತೆ ಆರು ಹಾರ್ಟ್ ಬ್ರೋಕ್ ಅಂದ ಒಂದು ಸಿಂಬಲ್ ಪಾರ್ದಿತ್ತೇರು ಅಪ್ಪಗನ ಕೇಳಿದೆ ದಾದ ಸೊ ಪಂಡೇರು ಹಾರ್ಟ್ ಅಟ್ಯಾಕ್ ಆಂಡ ಒಂದು 5ಕ್ಕೆ ಮಾತ ನ್ಯೂಸ್ ಆಯ್ನಿ ಆಪ್ನೈಟ್ ಏರೆಗ್ಲು ಗೊತ್ತಿಚ್ಚಂಡೆ ನೇತು 6 ಗಂಟೆಗೆ ಅದ ನಗುವಿನ ಕೊಡೆ ನೈಟ್ ಆದಿತ್ತಂದು. ಅವೇ ಅನ್ಕೊಂಡು ನಿಂತಿನಿ ಕಡ್ಲ ಅನ್ನ ಸ್ಟೇಟಸ್ ಎಲ್ಲ ಹೋಯ್ತಾನೆ. ಲೈಫ್ ಈಸ್ ವೆರಿ ಶಾರ್ಟ್ ಮೀ ಟೂನು ಪಾರ್ದಿತ್ತೆ ಇಜ್ಜಿಂದಲ್ಲ ಲೈಫ್ ಮಸ್ತ್ ಶಾರ್ಟ್ ನೀ ಎಂಜಾಯ್ಮೆಂಟ್ ಅಂಡ ಹಾಂಡ್ ಎಲ್ಲದ ನೀ ಟಪಕ್ಕ ಪೋಂಡ ಎಂಜಾಯ್ಲೆಜಿ ದಾಲೆಜ್. ನಮಸ್ಕಾರ ಕುಂದಾಪುರದಿಂದ ಉಮಾಕಾಂತ್ ಖಾದಿ ಹಲೋ ನಮಸ್ತೆ. ಲೋ ಬಿ ಪಿ ಅತೆ ಹುಗ್ಗ ಉಂಡಾರೆ ಅಪ್ಪೆ ಉಂಡೆ ನಿನ್ನ ಅಂಡ ದೀಪತಿ ಬುಕ್ಕ ಏನ್ ಚೊಲ್ಲರು ಯಾನ್ ಸೂಪರ್ ಸುಬ್ಬು ನಿಸರ್ಕ ಈರೇನ್ ಚೊಲ್ಲರು. എന്നല്ല ഉണ്ട് ഓക്കെ. ಅಬ್ಬಾ ഞാൻ പൊക്കടേന് ലൈവ് ബത്തിന് ചൂട്ടിട്ടാണ് അഞ്ച ബത്ത ಹೆಂಗೆ ಗೊತ್ತುಂಡು ಲಚ್ಚಿತ್ತನ ಮಾತ್ರ ನಿಕ್ಲು ಕೂಡ ಲೈವ್ ಬರ್ಪುನು ಏನ್ ಸೂಪರ್ ಅಕ್ಕ. ಓಕೆ ಲಚ್ಚು ಫುಲ್ಲು ಪೋಕ್ರಿ ಲಚ್ಚು ಆತಲ್ಲ ಕೋಡೆ 2:30 ಗಂಟೆ ರಾತ್ರಿಯಾಗ ಲಕ್ಕದು ಬರನ್ ಬುಲ್ಪು ಲಚ್ಚುನ ಬುಲ್ತದು. ನಮ್ಮೂರಿನಲ್ಲಿ ನಿನ್ನೆ ರಾತ್ರಿಯಿಂದ ಮಳೆ. ಹೌದಾ ನಮ್ಗೆ ಈಗ ಬಂದದಷ್ಟೇ ಮಳೆ, ನಿನ್ನೆ ಇರ್ಲಿಲ್ವಾ ಅಂತ. ನಿನ್ನೆ ಇರ್ಲಿಲ್ಲ, ಇವತ್ತು ಬಂತು ಮಳೆ. ಈಗ ಸದ್ಯ ಈಗ ಮಳೆ ಬಂದು ನಿಂತಿದ್ದಷ್ಟೇ. ಬರ್ಸ ಉಂಡವೆ ಇತ್ತ ಬತ್ತು ಉಂಟು ಬರ್ಸ ಪನಿ ಬರೋ ನಿಪ್ಪು. ಹಾಯ್ ಸಿಸ್ವಣ್ಣ ಸಾಂಡೆ ಪವಿ ಆಂಡ್ ಇರ್ನಾಂಡೆ ಏರ್ ಮಾತ ಹೊಸತ್ತು ಪೈದರ್ ಸಬ್ಸ್ಕ್ರೈಬ್ ಅನ್ಕೊಳ್ಳಿ ಇಂಕೆ ಎಲ್ಲೆಗ್ ಟಾರ್ಗೆಟ್ ಮಾರೆ 25K ಸಬ್ಸ್ಕ್ರೈಬರ್ಸ್ ಅವ್ರು ಬಂದು ದಾಲ ಕಂಟೆಂಟ್ ಮಾಡ್ತೀನಿ ಓಲ್ಡ್ ಸಬ್ಸ್ಕ್ರೈಬ್ ಅಂತ ಬರತ್ತಾ.
ಅಂದು ಓಲರಿರು ವಾನಸಾಂಡು ಇನ್ನಾಂಡೆ ಯಾನು ಆಫೀಸ್ ರುಲ್ಲೆ ಆಫೀಸ್ ಎಂಚ ಬುಲ್ಲರು ಚಾಂಡೆ ಚಾ ಒನ ಸಾಯಿನಾತೆ ಚಾನನ ಬೈಯಗತ್ತೆ ಒನ ಸಾಯಿನಾತೆ ಇನ್ನು ಬೇಗ ಪೋಡಿಲ್ಲಡೆ ಚಿಕ್ಕಮ್ಮನ ಮಗಲ್ ಬರ್ಪಲ್ ಎನ್ನ ಬಾಲೆ ಅಮ್ಮು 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 ಏ ಪಲ್ಲೆ ತೋನು ಪಲ್ ಅಲ್ಲಿ ಬರ್ಪಲ್ ಇನಿ ಬೊಕ್ಕ ಮಾಮಿನ ಮಗಲ್ ಬರ್ಪಲ್ ರಜೆ ಆಗ್ಲಿ ಮಾತಾ ಡಿಸ್ಟಿಂಕ್ಷನ್ ಅಕಲ್ನ 10th ರಿಸಲ್ಟ್ ಮಾಡಿ ಪಾರ್ದಿತ್ತೇನೆ ಬ್ಲಾಗ್ಡ್ ಸೊ ಅಕಲ್ ಅರ್ಜನ ಬರ್ಪೆ ಒರ್ತಿ ಬತ್ತನ ಒರ್ತಿ ಬರ್ಪುನ ಒರ್ತಿ ಬತ್ತಿಜಿನ ನಂತಿಲ್ಲ ಬರ್ಪುಜರು ಅಂಚ ಆಯ್ನ ಜಾಸ್ತಿ ಬ್ಲಾಗ್ ಪಾಡ್ರೆ ತೂಪೇನು ಬೊಕ್ಕ ಥ್ಯಾಂಕ್ ಯು ಇಂಚ ಸಪೋರ್ಟ್ ಮಾಡ್ಕೊಂಡು ಪ್ಲೇ ನನ್ನವರ ಲೈವ್ಗೆ ಬರ್ಪೆ ಒಂಚ ಬೈಯಾಗ ಇಜ್ಜಿನ ಎಲ್ಲೆ ಬೊಕ್ಕ ಪಂಡ್ರೆ ಜೇಪ ಅಂತ ಬಾಯ್ ಬಾಯ್